ಭೂಲೋಕಡು ರಾಕ್ಷಸೇವರಿ ಕೊಲ್ಲೂರು ಮೂಕಾಂಬಿಕೆನ ಕೃಪೆಟ್ ದೈವತ್ವವನ್ನು ಪಡೆದು ಕಾರಣಿಕದ ದೈವವಾದ ನಮ್ಮೊಂದು ಬತ್ತಿನ ಭಕ್ತರನ್ನು ಕಾಪಾಡೊಂದು ಬತ್ತಿನ ದೈವನೇ ಶ್ರೀ ಮಾರಣಕಟ್ಟೆ ಬ್ರಹ್ಮಲಿಂಗೇಶ್ವರ ದೇವರು. ಶಂಕರಾಚಾರ್ಯರು ಒಂದೇ ಕ್ಷೇತ್ರ ಬತ್ತದ ಶ್ರೀಚಕ್ರನ ಸ್ಥಾಪನೆ ಮಲ್ದಿತ್ತರು. ಕೊಡಚಾದ್ರಿ ಬಿಟ್ಟಡು ತಪಸ್ ಮಲ್ಪೊಂದಿತ್ತಿನ ಕೋಲಾಮುನಿಕ್ ಕಂವಾಸುರ ರಾಕ್ಷಸರೇ ಉಪ್ಪಟಲ ಕೊರೊಂದಿತ್ತೆ. ಆ ಪೊರ್ತುಗು ತ್ರಿಮೂರ್ತಿನ ಮುಖಾಂತರ ಆದಿಶಕ್ತಿ ಉದ್ಭವ ಆಪೇರು. ಈ ವಿಷಯ ಶುಕ್ರಾಚಾರ್ಯರಿಗೆ ಗೊತ್ತಾದ ಶುಕ್ರಾಚಾರ್ಯರು ಕಂವಾಸುರಗ ಈಶ್ವರನ ಕುರಿತಾದ ಮರಣ ಬರನಿಲಕ್ಕ ವರನ ಗೆತ್ತೊಂಟೆ ಪನ್ಪೇರು. ಕಂವಾಸುರೆ ಈಶ್ವರನ ಕುರಿತಾದ ತಪಸ್ಸು ಮಲ್ತದ ವರ ಕೇಂದ್ರ ಪೋನಗ ಸರಸ್ವತಿ ಕಂವಾಸುರನ ನಾಲಿಗಿಡ ಬತ್ತದ ವರ ಕೇನನಿಲಕ್ಕ ಮಲ್ಪೇರು. ಆ ಪೊರ್ತುಡು ಕಂವಾಸುರೆ ಗರ್ವ ಬತ್ತದ ಜಾಸ್ತಿ ತೊಂದರೆ ಮತ ಕೊರೊಂದುಪ್ಪೆ. ಆ ಪೊರ್ತುಗು ಆದಿಶಕ್ತಿ ಸಿಂಹದ ಮಿತ್ತ ಬತ್ತದ ಕಂವಾಸುರಗಳ ಆದಿಶಕ್ತಿಗ ಯುದ್ಧ ಆಪುಂಡು. ಆ ಪೊರ್ತುಡು ಕಂವಾಸುರನ ಮನಸ್ಸು ಪರಿವರ್ತನೆ ಆದ ಇಂಕು ಮೋಕ್ಷ ಕೊರಡು ಬಂದು ಅಂಚನೆ ಎನ್ನ ಪುದರ್ ಈ ಜಗತ್ತಡು ಶಾಶ್ವತವಾದ ಉಪ್ಪುಡು ಬಂದು ದೇವಿಡ ಕೇನ್ನಗ ಆದಿಶಕ್ತಿ ಮೂಕಾಸುರನು ವಧೆ ಮಂತದು ಬ್ರಹ್ಮಲಿಂಗೇಶ್ವರ ಪಂಪಿನ ಪುದರು ಮಾರಣ ಕಟ್ಟಡು ನೆಲೆ ಉಂದರೆ ಬಂದು ರಾಕ್ಷಸ ಗುಣನು ಗೆತ್ತದು ದೈವಶಕ್ತಿನ ತುಂಬುವೆ. ಭೂತಗಣಗಳಿಗೆ ಅಧಿಪತಿಯಾದ ಅಂಚನೆ ನಮ್ಮೊಂದು ಬತ್ತಿನ ಭಕ್ತರಿಗೆ ಕಾಪಾಡೊಂದು ಉಪ್ಪಲ ಬಂದು ಆದಿಶಕ್ತಿ ವರನ ಕೊಡ್ತೇವೆ. ಆದಿಶಕ್ತಿನ ವರಪ್ರಸಾದಡು ಮೂಕಾಸುರೆ ಬ್ರಹ್ಮಲಿಂಗೇಶ್ವರ ವನ್ಪಿನ ಪುದರಡು ಮಾರಣ ಕಟ್ಟಿಡು ಬತ್ತದು ನೆಲೆಯ ಪೇರು. ಕೊಲ್ಲೂರು ಶ್ರೀ ಕ್ಷೇತ್ರ ಪೋನಾಗ ನಮಗೆ ಸಿಕ್ಕುನ ಕ್ಷೇತ್ರನೇ ಶ್ರೀ ಕ್ಷೇತ್ರ ಮಾರಣಕಟ್ಟೆ. ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನದ ಮಾತೆಲ್ಲ ಬತ್ತದು ದೇವೇರ್ನ ಕೃಪಾ ಕಟಾಕ್ಷಗೂ ಪಾತ್ರ ಆಲೆ ಬಂದು ಕೇನೋನ್ಗ.